ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇನ್ನಿಗಳಿಗೆ ಕುಡಂಜಿ ಮೋದಕದ ರೆಸಿಪಿ ತೋಜೊಂದುಲ್ಲೆ ಬೇಸನ್ ಮೋದಕ್ ಒಂದು ಮಸ್ತ್ ಈಸಿ ಆದ ಬೊಕ್ಕ ಎರೆಗ್ಲ ತಿನ್ನೋಲಿ ಅಂಚಿನ ಒಂಜಿ ರೆಸಿಪಿ ಮಲ್ತು ತೋಜೊಂದುಲ್ಲೆನ್ ಇತನೆ ಎಂಚ ಮಲ್ಪೊನ್ ಪನ್ಪೆ ನನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಎರೆ ಸಬ್ಸ್ಕ್ರೈಬ್ ಮಲ್ಚಿರಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇತನೆ ರೆಡ್ ಕಪ್ಪುದಾತ್ ಕಡ್ಲೆ ಬೇಳೆ ಪಾಡೊಂದುಲ್ಲೆ ಚೆನ್ನಾದ ಒಂದಿನ ಸರಿಟು ಪೊತ್ಪೊಡು ಮೀಡಿಯಮ್ ಗ್ಯಾಸ್ ತೀದು ಫಾಸ್ಟ್ ದಿ ಒಡ್ಚಿ ಕಪ್ ಹಾಕೊಂಡು ಟೇಸ್ಟ್ ಚೇಂಜ್ ಹಾಕೊಂಡು ಇಜ್ಜಿನ ನಿಗುಲು ಕಡಲೆ ಹಿಟ್ಟಿತ್ತಂಡ ಅವೆನ್ನ ಯೂಸ್ ಮಲ್ಪೊಲಿ ಯಾನ್ ಮಾತ್ರ ಕಡ್ಲೆದ ಬೇಳೆಗೆ ತೊಂದೆ ದಾಯಕ್ ಪಂಡ ಒಂದೆತ್ತ ಟೇಸ್ಟ್ ಬೊಕ್ಕಲ ಎಡ್ಡೆ ಹಾಕೊಂಡು ಒಂದು ಮಸ್ತ್ ಕಡ್ಲೆ ಹಿಟ್ಟು ಮಸ್ತ್ ಸಾಫ್ಟ್ ಅದಿಪ್ಕೊಂಡು ಒಂತೆ ಜರಿ ಜರಿ ಅದು ಬರ್ಕೊಂಡು ಒಂದು ಬಾಯಿಗೆ ತಿನ್ನಾಗ ಮಸ್ತ್ ರುಚಿ ಹಾಕೊಂಡು ಅಂಚದನ್ನು ಕಡಲೆ ಬೇಳೆ ಯೂಸ್ ಮಾಡ್ತೊಂದಿಲ್ಲ ನಿಕ್ಲಿಗೆ ಹೂವು ಇಷ್ಟ ಹಾಕೊಂಡು ಕಡಲೆ ಹಿಟ್ಟು ಯೂಸ್ ಮಲ್ಪಲೆ ಇಜ್ಜಿನ ಬೇಳೆ ಮಲ್ಪಲೆ ಮತ್ತೊಂದು ಸರಿ ಕಾಯೋಡು ಮತ್ತು ಕಲರ್ ಚೇಂಜ್ ಅವನು ಬರೋಡು ಇಂಚ ಅದ ಮುಟ್ಟ ಒಂದೇನು ಕಾಯದು ಬೊಕ್ಕ ಗ್ಯಾಸ್ ಬಂದ್ ಮಲ್ತು ಚಪ್ಪಾಯಿ ಬೊಕ್ಕ ಪೊಡಿ ಮಲ್ತಿಗೆ ತಂದು ಇದನ್ನು ಮಿಕ್ಸಿ ಜಾರ್ ಪಡ್ದು ಪೊಡಿ ಮಲ್ತಿಗೆ ತಂದ್ವೇನು ಇತ್ತೆ ಅನ್ನಕ್ಕೆ ಬೆಲ್ಲಗೆ ತೊಂದೆ ಒಂಜಿ ಕಾಲು ಕಪ್ಪುದತ್ತು ಬೆಲ್ಲಗೆ ತೊಂದೆ ದಯಪಂಡ ಒಂತೆಂಡ ಬೆಲ್ಲದ ಪಾಕ ಮಲ್ದಿನ ಉಂಡು ಅವೆನ್ನ ನೆಕ್ ಪಾಡುವೆ ಒಂಜಿ ಮುಕ್ಕಾಲು ಕಪ್ಪುದತ್ತು ಬೋಡು ನೆಕ್ ಬೆಲ್ಲ ಒಂತೆ ನೀರು ಪಾಡ್ದು ಒಂದೇನು ಪಾಕ ಮಲ್ಪಡು ಮಸ್ತ್ ಗಟ್ಟಿ ಪಾಕಲ್ಲ ಮಲ್ಪರೀಚಿ ಬೆಲ್ಲ ಸರಿ ನೀರವಡು ಐಕೆ ಅನ್ಪನ್ನಿ ಒಂದು ಏರ್ಲ ತಿನ್ನಲಿ ಪಂಡ ಶುಗರ್ದಾಗಲೆಲ್ಲ ಬೆಲ್ಲದ ಒಂಚೂರು ತಿನ್ನೋಲ್ಲ ಆತೊಂಚು ಪ್ರಾಬ್ಲಮ್ ಬರ್ಪುಜಿ ಅಂಚದು ಬೆಲ್ಲ ಪಾಡ್ದು ಮಲ್ತೊಂದುಲ್ಲ ನಾನು ಗಣಪತಿ ಸ್ಪೆಷಲ್ ಮೋದಕ್ ಬೇಸನ್ ಮೋದಕ್ ಇದೊಂದು ಒಂದು ಈ ಹದಕ್ಕೆ ಬತ್ತಂಡೆ ಅವು ಜಾಸ್ತಿ ಇಲ್ಲ ಕುದ್ದೋಡು ಬಂದಿಚ್ಚಿ ಇತ್ತೇನು ಹಿಟ್ಟಿನ ಪೊಡಿ ಮಲ್ತದ್ದು ಸಾರ್ದಿಗೆ ತೊಂದೇನು ನೆಕ್ಕಿತ್ತೇನು ನೆಯ್ಯಿ ಪಾಡೊಂದುಲ್ಲೆ ಏನೊಂಜಿ 2-3 ಚಮಚದತೆ ನೆಯ್ಯಿ ಪಾಡುವೆ ನಿಗಲೆ ಜಾಸ್ತಿ ನೆಯ್ಯಿ ಬೋಡಂಡ ಜಾಸ್ತಿ ನೆಯ್ಯಿ ಪಾಡೋನಲ್ಲಿ ಇದೊಂದೇನು ಸ್ಲೋ ಗ್ಯಾಸ್ ಇಡು ಅಂತ ಮಿಕ್ಸ್ ಮಲ್ಪೋದು ಗ್ಯಾಸ್ ಫಾಸ್ತಿ ಒಡ್ಚಿ ಬೇಸನ್ ಬೊಕ್ಕ ಕರ್ಟುಂಡು ಅಂಚದು ಸ್ಲೋ ಗ್ಯಾಸ್ ಇದು ಒಂದೇನು ಮಿಕ್ಸ್ ಮಲ್ತೊಂಡೆ ನೆಯ್ಯಿ ಪಾಡ್ದೆ ಬೊಕ್ಕ ಸರಿ ಮಿಕ್ಸ್ ಮಲ್ತೊಂಡೆ ಅರ್ಥ ದೀತಿನ ಬೆಲ್ಲದ ಪಾಕೊಂಡೆಕ್ಕೆ ಪಾಡುವೆ ಇತ್ತೆ ಒಂತೆ ಅದೇ ಪಾಡೋಡು ಜಾಸ್ತಿ ಪೈ ಪೊಡ್ಚು ವರನೆ ಹಿಟ್ಟಿಗೆ ಬೆಲ್ಲ ಪಾಕ ಹೆಚ್ಚಣ್ಣ ಮಸ್ತ್ ನೀರು ಹಾಕೊಂಡು ಅದು ಒಂತೆ ಅದೇ ಪಾಡೋನೆ ಪಾಡ್ದಿಂಚೆ ಮಿಕ್ಸ್ ಮಲ್ಪಲಿ ಅದಾಗ ಹದ ಗೊತ್ತಂತಿನಾಗಲೆಲ್ಲ ಕರೆಕ್ಟ್ ಅದು ಬರ್ಕೊಂಡು ಫಸ್ಟ್ ಟೈಮ್ ಮಲ್ಪುನಾಗುಲ್ಲ ಇಂಚ ಮಲ್ಪುಲಿ ಇಜಿನಂಡ ನಮಕ್ ಅಂದಾಜು ಬರ್ಪೂಜಿ ಅವು ಎಂಚ ಮಲ್ಪುನ್ ಬಂದು ಅಂಚಾದ ನಿಗುಲು ಎಂಚ ಒಂತೆ ನೀ ಪಾಡ್ದು ಮಲ್ಪಲೆ ಪಾಕೋಗೆ ಹಿಟ್ಟನ್ನು ಪಾಡೋಡ್ಚಿ ಬಕ್ಕ ನಮ್ಮ ಬೇಳೆ ಫ್ರೈ ಮಲ್ತದು ಇಂಚ ಹಿಟ್ಟು ಮಲ್ತಾಡ ಟೆನ್ಷನ್ ಇಜ್ಜಿ ಹಿಟ್ಟು ಕರೆಂಟ್ ಉಂಡು ಅಂಚ ಪುರ ಇತನ ಬೆಲ್ಲದ ಪಾಕ ಪಾಡ್ದು ಒಂದೇನು ರೆಡಿ ಮಲ್ದೆ ಮತ್ತೆ ಒಂಜಿ ಪ್ಲೇಟು ಪಾಡ್ದಿಗೆ ತಂದು ಇಂಥ ಚಪ್ಪೆ ಅವಡು ಕೈಟು ಪತ್ತರ ಹಾಪಿನದು ಮಸ್ತ್ ಚಪ್ಪೆ ಅಂಡ ಗಟ್ಟಿ ಹಾಕೊಂಡು ಇತನಕ್ಕೆ ಒಂಚೂರು ನೆಯ್ಯಿ ತಾಗೊಂದುಲ್ಲೇನು ನೆಯ್ಯಿ ಜಂಡ ಎಣ್ಣೆದ ಪಸ ಏನಂಡ ತಾಗಲ್ಲ ನೆಕ್ಕು ಈ ಜಂಡ ಗೆಪ್ಪರೆ ಬರ್ಪುಜಿ ಮತ್ತೆ ಹಿಟ್ಟು ಪಾಡ್ದೆ ಬೊಕ್ಕ ಸರಿ ಪ್ರೆಸ್ ಮಲ್ತೊಂಡೆ ಪ್ರೆಸ್ ಮಲ್ತು ಚಿಡ ಸರಿ ಶೇಪ್ ಬರ್ಪುಜಿ ನಿಗಲೆ ಯಾನ್ ಮಲ್ತಿನ ಮೋದಕಗಳು ಇಷ್ಟ ಆತಂದ್ರೆ ಒಂಚೆ ಕಮೆಂಟ್ ಮಲ್ತು ಪನ್ಲೆ ಏನಕ್ಕೆ ಮೂಜಿ ಟೈಪ್ದ ನಿಗಲೆ ಗಣಪತಿ ಪ್ರಸಾದ ಮಲ್ತು ತೋಜಾದೆ ಅವು ಇಷ್ಟ ಅಂಡ್ ಅವೇನು ಕಮೆಂಟ್ ಮಲ್ಪಲೆ ಇತೆಂಚ ಪಾಡ್ದ ಇವಾಗ ಟೈಟ್ ಒಂದು ಮಲ್ಪೋಡು ಪೂರ ಎಕ್ಸ್ಟ್ರಾ ಗೆಪ್ಪೋಡು ಸೆಂಟರ್ಗೆ ಏನು ನುಂಗೆಲ್ ದ್ರಾಕ್ಷಿಗೆ ತಂದೆ ಅವೇನು ಪಾಡೊಂದುಲ್ಲೆ
ಪಾಡ್ದೇವಕ ಸರಿ ಕವರ್ ಮಲ್ತರಡ ಸೆಂಚ ಎಕ್ಸ್ಟ್ರಾ ಇತ್ತು నేను ಉಂದುಲಗಿಪ್ಪಡೆ ಮೆಲ್ಲಗಿಪ್ಪಲೆ ಮಸ್ತ್ ಸಾಫ್ಟ್ ಇಪ್ಪುಂಡು ಒಂಜಿ ಸೈಡ್ದ ಲ್ಯಾಕ್ ಶೇಪ್ ಬೈದುಂಡು ಅಂಚನೆ ಕುಡೊಂದು ಸೈಡ್ಲ ತಿಡ್ತಿಡ್ದಿಪ್ಪಲೆ ಅದಕ್ಕೆ ಪಕ್ಕಗೆ ಇಪ್ಪರೆ ಬರ್ಪುಂಡು ಇಂಚ ಬತ್ತದು ಚೂರು ಹೆಚ್ಚು ಕಮ್ಮಿ ಅಂಡೈತ ಶೇಪೆ ಚೇಂಜ್ ಆಪುಂಡು ಎನ್ನ ಮೋದಕ್ ರೆಡಿ ಅಂಡ್ ಮಸ್ತ್ ಬಂಗಲ ಇಜ್ಜಿ ಈಸಿಟ್ ಅದು ಮಲ್ಪೊಲಿ ಬೊಕ ಟೇಸ್ಟ್ಲ ಎಡ್ಡೆ ಬರ್ಪುಂಡು ಅಂಚನೆ 2-3 ಮಲ್ಪು ಏನಿತ್ತೆ ಸಕ್ಕರೆದ ಬದಲಿಗೆ ಬೆಲ್ಲ ಪಾಡ್ಲೆ ಬೆಲ್ಲ ಕೆಲವರಿಗೆ ಇಷ್ಟ ಜಂಡ ಸಕ್ಕರೆ ಎಲ್ಲ ಪಾಡೋಲಿ ಅದೆಲ್ಲ ಸಕ್ಕರೆ ಪಾಡ್ರೆ ಬಲ್ಲಿ ಬಂದಿಚ್ಚಿ ಏನು ಬೆಲ್ಲ ಪಾಡ್ದೆ ದಯಪಂಡ ಬೆಲ್ಲ ಒಂಚೂರು ಹೆಲ್ತ್ಗೆಲ್ಲ ಇಡ್ಡೆ ಸಕ್ಕರೆ ಹಿಡ್ದು ಒಂಚ ಅದು ಬೆಲ್ಲ ಯೂಸ್ ಮಾಡ್ತಂದಿಲ್ಲ ನಾನು ಇಂಚಪುರ ಮಲ್ತುಂಡ ಜೋಕ್ಲೆಗ್ಲ ಮಸ್ತ್ ಇಷ್ಟ ಆಪುಂಡು ಎನ್ನ ಮಗನ ಫೇವ್ರೇಟ್ ಒಂದು ಬೇಸಂದ ಲಡ್ಡು ಬೇಸಂಡೇನೆಲ್ಲ ಮಲ್ತಿನ ಐಟಮ್ ನಮ್ಮನೆಗೆ ನೆಯ್ಯಿ ಪೂಜಿನ ಚೂರು ಚಿಂಚಾಂಡಲ್ಲ ಗೆಪ್ಪರೆ ಒಂಚೂರು ಪ್ರಾಬ್ಲಮ್ ಆಪುಂಡು ಅದು ಸರಿಯಾದ ಬ್ರಷ್ ನೆಕ್ ಎಣ್ಣೆ ಇಜಾನೆ ಏನು ಸರಿಯಾದ ತಗೊಂಡೆ ನಮ್ಮಡ ಒಂಜು ವೇಳೆ ಮೂಲ್ಡ್ ಈಚೆ ಅಂದಂಡ ಮುದಗ್ದ ಕೈಟ್ಲ ಮಲ್ಪರೆ ಆಪುಂಡು ಈಸಿ ಆದ ಅವೆನ್ನ ಎನ್ನಿಗೆಲ್ಲ ತೋಜಾವ ಎಂಜ ಮಲ್ಪುಂಡು ಬಂದು ಮೋಲ್ಡೆ ಬೋರ್ಡ್ ಬಂದಿಜ್ಜಿ ಕೈಟ್ಲ ಮಲ್ಪೊಲಿ ಒಂದು ಮಾತ್ರ ತೂವರೆ ಶೇಪ್ ಪೂರ ಬತ್ತದ ಮಸ್ತ್ ಪುರ್ಲು ತೋಜುಂಡು ಬಂದು ಅವು ಸಿಂಪಲ್ ತೋಜುಂಡು ಅಂಡಲ್ಲ ನಮ್ಮ ಕೌಲ ಟ್ರೈ ಮಲ್ತದ್ದು ತೂವಲಿ ಕೈಟ್ ಇಂಚ ಮಲ್ಪುಂಡು ಬಂದು ತೋಜಾವೆ ಫಸ್ಟ್ ಇಂಚ ಉರುಂಡೆ ಮಲ್ತಂಗ್ಲೆ ಲಡ್ಡುದ ಶೇಪ್ ಕೊರ್ಲೆ ಇಡ್ಬಕ ಇಂಚ ಕೈಟ್ ಪ್ರೆಸ್ ಮಲ್ತದ್ ಮಲ್ಪುಂಡು ಒಂದುಲ ಮಸ್ತ್ ಈಸಿ ಆಪುಂಡು ನಮ್ಮಡ ಒಂಜು ವೇಳೆ ಮುದಗ್ದ ಶೇಪ್ ಇಜ್ಜಿಂದಂಡ ಇಂಚಲ ಮಲ್ಪೊಲಿ ಕೈಟ್ ಅಲ್ಲೇನು ಮೋದಕ್ ಪೂರ ರೆಡಿ ಆತಂದ್ರೆ ನಿಗುಲ್ ಎಂಚ ಟ್ರೈ ಮಲ್ಪಲೆ ಇವಾಗ ನಿಗಲ್ ಎಂಚ ಅನ್ ಬಂದು ಹೆಂಗೆ ಕಮೆಂಟ್ ಮಲ್ಪಲೆ ಒಂದು ಕೈಟ್ ಮಲ್ದಿನ ಒಂದು ಶೇಪ್ಡ್ ಮಲ್ದಿನ ಒಂದು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರ್ ಸಬ್ಸ್ಕ್ರೈಬ್ ಮಾಡಿರಗಳು ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.